ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಚಿಕನ್ ಗ್ರೇವಿ ಅವೆ ನೆಂಚ ಮನ್ಪುನಿ ಪಂದು ತೂಕನೆ ಬಲಿ ಇತ್ತ ಇಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ ರಡ್ಡು ಕುದ್ದೆ ಮುಂಚಿ ರಡ್ಡು ನೀರುಳ್ಳಿ ರಡ್ಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ರಡ್ಡು ಚಮಚ ಮಲ್ಲ ಚಮಚಡು ಕಾಯಿ ಮುಂಚಿ ಮೂಜಿ ಟೊಮೆಟೊ ಒಂಜಿ ಲವಂಗ ರಡ್ಡು ಚಕ್ಕೆ ಇಲ್ಲೆ ಪೀಸ್ ಲಿಂಬೆ ಪುಳ್ಳಿ ಅರ್ಧ ತಾರಾಯಿ ಅರ್ಧ ಕಪ್ಪು ಎಲ್ಲಿಯ ಕಪ್ಪುಡು ಮಂಜಾಲದ ಪೊಡಿ ಅರ್ಧ ಚಮಚ ಗಸಗಸೆ ಒಂಜಿ ಚಮಚ 25 ಗ್ರಾಮ್ಸ್ ಕೊರಂಟು ಸಣ್ಣ ಮೂರ್ದಿನ ಕೊತ್ತಂಬರಿ ಸೊಪ್ಪು ಇತ್ತ ಒಂಜಿ ಪ್ಯಾನ್ ದೀಕ ಪ್ಯಾನ್ ಬೆಚ್ಚಾಯಿನ ಕೈಗೆ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಯಿನ ಕೈಗೆ ಉದ್ದ ಮುಂಚಿ ರಡ್ಡು ಕುದ್ದೆ ಮುಂಚಿ ರಡ್ಡು ಪಾಡೊಂದುಲ್ಲೆ ಇತ್ತ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ ನೀರುಳ್ಳಿನ ಸರಿಟು ಪೊದು ನೀರುಳ್ಳಿ ಬಾಡ್ನೇಟ ಪೊತ್ತುಂಡಯ್ಯಾವು ಬ್ರೌನ್ ಮನ್ಪುನ ಬುರ್ಚಿ ನೀರುಳ್ಳಿ ಅರ್ಧ ಪಾಡೊಂದು ಬನ್ನ ಈಗ ರೆಡ್ ಕಾಯಿ ಮುಂಚಿನ ಪಾಡ್ದ ರೆಡ್ ಲವಂಗ ಪಾಡಿಯೆ ಒಂಜಿ ಚಕ್ಕೆ ಇಲ್ಲೆ ಪೀಸ್ ಇತ್ತ ಅವೇನು ಮಾತ ಸರಿಟು ಪೊದುಪುಗ ಇತ್ತ ಈಗ ಪಾಡ್ಗ ತಾರಾಯಿ ಅರ್ಧ ಕಪ್ಪು ಪಾಡೊಂದುಲ್ಲೆ ಜಾಸ್ತಿ ಪಾಡ್ನ ಬುರ್ಚಿ ಎಲ್ಲಿಯ ಕಪ್ಪುಡು ಅರ್ಧ ಕಪ್ಪು ಪಾಡ್ನಯ್ಯಾವು ತಾರಾಯಿನು ಪೊತ್ತುದು ಪಾಡ್ನ ಹಿಡ್ದು ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇತ್ತ ಈಗ ಪಾಡ್ಗ ಕೊರಂಟನು ಪಾಡ್ದ ಅವೆಲ್ಲ ಒಂತೆ ಪೊದುಪೋಡು ಇತ್ತ ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಒಂತೆ ಪಾಡ್ನಯ್ಯಾವು ಅವೇನು ಸರಿಟು ಪೊದುಪೋಡು ಗಸಗಸೆ ಪಾಡೊಂದುಲ್ಲೆ ಗಸಗಸೆ ಮಲ್ಲ ಚಮಚಾಡು ಒಂಜಿ ಚಮಚ ಪಾಡೊಂದುಲ್ಲೆ ಅವೆಲ್ಲ ಸರಿಟು ಪೊದುಪೋಡು ಐತ ಮಾತ ಪಜ್ಜಿ ವಾಸನೆ ಪೊಯ್ನೇಟಲ್ಲ ಅವೇನು ಪೊದುಪೋಡು ಪೊತ್ತುದೈನೆ ಗ್ಯಾಸ್ ಆಫ್ ಮಂತದು ಚೌಲಿ ಆಯ್ನ ಬಕ್ಕ ಅವೇನು ಮಿಕ್ಸಿ ಜಾರಕ್ಕೆ ಪಾಡ್ಗ ಇತ್ತ ಗ್ಯಾಸನ್ನು ಆಫ್ ಮಂತದೆ ನೇನು ಚೌಲಿ ಆಯರೆ ಬುಡ್ಕ ಇತ್ತಂದು ಚೌಲಿ ಆತುಂಡು నేను ಮಿಕ್ಸಿ ಜಾರಿಗೆ ಪಾಡ್ಗ నేను ಮಿಕ್ಸಿ ಮನ್ಪುನ ನೀರು ಪಾಡ್ದು ಮಿಕ್ಸಿ ಮನ್ಪೊಲ್ಲಿ నేను ಮಾತಾಡ್ಡೆ ಸಣ್ಣ ಮನ್ಪೋಡು ಇತ್ತಂದೇನು ಮಿಕ್ಸಿ ಮಂತದಾತಂಡಿ ಈತ ಮಿಕ್ಸಿ ಮಂತನೆ ಯಾವು ಈಗ ನಾನೊಂಜಿ ಬಾಣಲದಿದ ಬೆಚ್ಚಾಯಿನ ಕೈಗೆ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಯಿನ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ ನೀರುಳ್ಳಿ ಬಾಡ್ನೇಟಲ್ಲ ವೆನು ಪೊದುಪೋಡು ನೀರುಳ್ಳಿ ಬಾಡೊಂದುವನ್ನ ನಾನು ಇತ್ತ ಟೊಮೆಟೊನ ಪಾಡ್ಗ ಟೊಮೆಟೊ ಬಾಡ್ನೇಟಲ್ಲ ವೆನು ಪೊದುಪೋಡು ಇತ್ತ ಈಗ ಕಾಯಿ ಮುಂಚಿನ ಪಾಡೊಂದುಲ್ಲ ಒಂಜಿ ಕಾಯಿ ಮುಂಚಿನ ಕಟ್ಟುಮಂತದ್ದು ಪಾಡ್ದೆ ಅವೇನು ಮಾತ ಪೊದುದಾಯನೆ ಐಕ್ ಪಾಡ್ಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ರೆಡ್ ಚಮಚ ಮಲ್ಲ ಚಮಚಾಡು ಪಾಡೊಂದುಲ್ಲೆ ದೊಡ್ಡ ಚಮಚ ಇತ್ತ ಪಜ್ಜಿ ವಾಸನೆ ಪೊಯ್ನೇಟಲ್ಲ ಅವೇನು ಪೊದುಪೋಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಜಾಸ್ತಿ ಪಾಡ್ನ ಹಿಡ್ದು ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೊತ್ತುದಾತನು ನಾನು ಇತ್ತ ಈಗ ಮಂಜಾಲದ ಪೊಡಿ ಪಾಡ್ಗ ಮಂಜಾಲದ ಪೊಡಿ ಪಾಡ್ದಲ್ಲ ಒಂತೆ ಪೊದುಪೋಡು ಇತ್ತ ನಾನು ಕಡೆದೈತನ ಮಸಾಲೆನ ಪಾಡೊಂದುಲ್ಲೆ ಮಸಾಲೆನ ಪಾಡ್ದ ಅವೆಲ್ಲ ಒಂತೆ ಪೊದುಪೋಡು ಪೊತ್ತು ನೇರ್ದಾದ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇತ್ತ ನಾನು ಐಕ ನೀರು ಪಾಡ್ಗ ಮಿಕ್ಸಿ ಜಾರ್ನ ದಿಕ್ಕದಿನ ನೀರ್ನ ಪಾಡೊಂದುಲ್ಲೆ ಏತು ಬೋಡು ಬಂದು ನೀರು ತೂದು ಪಾಡ್ನಾಂಡು ನೀರು ಪಾಡ್ದಾಯನೆ ಮಸಾಲೆನ ಮಾತ ಸರಿಟ್ಟು ಮಿಕ್ಸ್ ಮನ್ಪೋಡು ಇತ್ತ ನಾನು ಐಕು ಕೋರಿನ ಪಾಡ್ಗ ಅರ್ಧ kg ಕೋರಿಂದೆ ತೊಂದೆ ಮೂಲು ಇತ್ತ ಉಪ್ಪು ಪಾಡೊಂದುಲ್ಲೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಏತು ಬೋಡು ಬಂದು ತೂದು ಪಾಡ್ನಾಂಡು ಕೋರಿನು ಬೋನ್ಲೆಸ್ಲ ರೆಡ್ಲ ತೊಂದೆ ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ ಇತ್ತ ಲಿಡ್ಡನ್ನು ಓಪನ್ ಮನ್ಪುಗ ಕೋರಿ ಬೇಯ್ತದನ್ನು ಪಸೆ ಬುಡ್ತುಂಡು ಇಂಚ ಪಸೆ ಬುಡ್ನ ಕೋರಿ ಬೇಯ್ತದನ್ನು ಪಂದಾರ್ಥ ಈಗ ಲಿಂಬೆ ಪುಳ್ಳಿನ ಪಾಡ್ಗ ಅರ್ಧ ಲಿಂಬೆ ಪುಳ್ಳಿ ಪಾಡೊಂದುಲ್ಲೆ ಲಿಂಬೆ ಪುಳ್ಳಿ ಪಾಡ್ದೈನಕ ಪುಳ್ಳಿ ಸರಿ ಉಂಡ ಪಂದು ತೂದು ಪಿರೊಂತೆ ಪಾಡೊಲ್ಲಿ ಇತ್ತ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಸಣ್ಣ ಮೂರ್ದಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಇತ್ತ ಅವೇನು ಮಾತ ಸರಿಟ್ ಮಿಕ್ಸ್ ಮನ್ಪುಗ ಉಪ್ಪು ಖಾರ ಪುಳಿ ಮಾತ ಸರಿ ಉಂಡ ಪಂದು ಚೆಕ್ ಮಂತದು ತುಲ್ಲೆ ಇತ್ತ ರೆಡಿ ಆತುಂಡು ಚಿಕನ್ ಗ್ರೇವಿ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೊಚ್ಚಿ ಥ್ಯಾಂಕ್ ಯು.